ಬರಿತನ ಸಿಂಪು ಆಗಲು ಒಟುದು ಅಂಚ ಹಾಕುದು ತಿಳ್ಕೊಂಡು. ನಮ್ಮ ತುಳುನಾಡು ಪುಗಾರ್ತೆಯನ್ನು ಪಡೆದ ಚಿತ್ರಗುಡಿ ಕಾರ್ಯಕ್ರಮ ನಿರೂಪಕೆಯಾದ ನಟೆಯಾದ ಮೆಂತೊಂದುಪ್ಪನ ಚಿತ್ರನ ರೂಪೇಶ್ ಶೆಟ್ಟರ್ ಸುರೂತ ಸತ್ತಿ ಇವರ ನಿರ್ದೇಶಕೆಯಾದ ಕೋಷ್ಟಗುಡ್ಡುಗು ಪರಿಚಯವಾಗುತ್ತದೆ. ನೋಡು ಚಂದ್ರನ ತೂಂಡೇತು ಖುಷಿಯಾವು. ಕನುಟು ತೋಜಿಯಲು ನಿಜೊಟು ತಿಕ್ಕಿಯಲು ನನ ಒರಿ. ಎಂಚಾನ್ ಎಂಚಾನ್ ಸರ್ ವಿಚಾರ ಎಂಚಾನ್? ಮನಸ್ಸು ಪದ ಪಂಡು. ಎಂಚಾನ್ ಸರ್ ವಿಚಾರ ಎಂಚಾನ್ sir? Thank you, thank you. ನಮ್ಮ ಬರಿಕಾಲ. ಈ ಚಿತ್ರ ಒತ್ತುಲೆ ಗೆಲ್ಲರೆ ನಲ್ಲಾದ ಈ ಚಿತ್ರ ತಲುಪಲಿಕ್ಕ ಇತರ ಆಶೀರ್ವಾದ ಉಪ್ಪಡಿ. ವೈ ಶೇಖರ, ವಿಚ್ಚಿ ಶೇಖರ, ರಾಜಶೇಖರ, ಸೋಮಶೇಖರ, ಚಂದ್ರಶೇಖರ, ಕುಲಶೇಖರ, ವಿಚ್ಚಿ ಶೇಖರ. Your Honour, accounting to IPS section. IPS? IPS, IAS, ಐಪಿಲ್ ಅವಲ ತದುಪು ಐಪಿಎಲ್, ಐಪಿಎಲ್. ಓ ಮಾರಾಯ, ಅವು ಐಪಿಸಿ. ಯಾನು ಸ್ಟ್ರಿಕ್ಟ್ ಬಣದ ಗೊತ್ತನತ್ತ ಶಿಕ್ಷೆ ಕಟ್ಟಿಟ್ಟ ಬುತ್ತಿ. ಹಲೋ, ಗೊತ್ತಕ್ಕೆ ಈ ಸಿಚುವೇಶನ್ ಅಲ್ಲಿ ಕಾಮಿಡಿ ಬೋಡೆ ಮಾಮು. ಕಾಮಿಡಿ ನಾನು ಇಂಟ್ರೋ ಅಲ್ಲಿರ್ದು ಬುಕ್ಕ ಬೋರುಂದು ಪಂಪಿರ್ಬೆ. ಇಲ್ಲಿ ಮಸ್ತ್ ಕಾಮಿಡಿ ಮಲ್ಪರತೆ. ಮೂಲವ್ ಏನಡಪನತೆ? ಆನೆಂಚಿನ ಕಾಮಿಡಿಯಾ? ಪ್ರಸಂಗವು ಒಂದು ಯಾಪೋ ಬರು ಸರ್.